ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು BK Krishnan ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ನಮ ಇನಿ ಒಂಜಿ ಫ್ರೂಟುದ ಬಗ್ಗೆ ನಿಕ್ಲೆಗೆ ತಿರಿಪಾಯಿರಲ್ಲ. ಮಸ್ತ್ ದಿನದ ದಿಂಚ ಕೇನೊಂದಿತ್ತು ನಂಗೆ ಒಂಜಿ ಫ್ರೂಟು ಡ್ರ್ಯಾಗನ್ ಫ್ರೂಟ್ ಪಂಡ ದಾದ ಐತ ಯೂಸಸ್ ಎಂಚಿನ ಆ್ಯಂಡ್ ಎಂಚ ಉಂಡು ಪಂಡದು ನಿಕ್ಲೆಗೆ ತಿರಿಪಾಯಿರಲ್ಲ. ಮಸ್ತ್ ಜನ ಐತ ಬಗ್ಗೆ ಗೊತ್ತಿಪ್ಪು, ಬಟ್ ಗೊತ್ತಿಜ್ಜನಕ್ಲು ಸುಮಾರು ಜನ ಒಪ್ಪಿರು ಡ್ರ್ಯಾಗನ್ ಫ್ರೂಟ್ ಪಂಡ ದಾದ ಅಂದು ಅಂಚನೆ ತೂಕ ಅಂದು ದಾದ ಅಂದು ಡ್ರ್ಯಾಗನ್ ಫ್ರೂಟು ನೇತ ಉಲೈದ ಭಾಗ ನಮಕ್ ತಿನಿಯರ್ ಒಪ್ಪುನು ಕಟ್ ಮಲ್ತದು ತಿನ್ಪಿನಿ. ಆ್ಯಂಡ್ ನೇತ ಯೂಸಸ್ ಏನು ಪನ್ಪೆ ಈ ವಿಡಿಯೋ ನಿಕ್ಲೆಗ್ ಒಯ್ಕ್ ವಾ ಒಂಜಿ ಪಂಡ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಒಂದೊಂಜಿ ಫ್ರೂಟು ಅಪಗ ನೇತ ಯೂಸಸ್ ನಮಕ್ ಎಂಚಿನ ವಾವಾ ಸೀಕ್ಗೆ ಒಂದು ಎಡ್ಡೆ ಪಂಡದು ನಮ್ಮ ತೂಕ ಈ ವಿಡಿಯೋಡು ಕಡೆಮುಟ್ಟೆ ಈ ವಿಡಿಯೋ ಅಂತೂಲೆ ನಮ್ಮ ಚಾನಲ್ ಏರು ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಪಗನ್ನ ತೂಕ ಡ್ರ್ಯಾಗನ್ ಫ್ರೂಟ್. ಓಕೆ ಸುರುಕು ನಮ್ಮ ಅಂದೇನು ಎಂಚ ಮೂರುನಿ ಪಂಡು ತೂಕ ತುಲೆ ಮೂರು ದಾನಗ ನಮಕ್ ತುಲೆ ನಮ್ಮ ಈ ಕಸ್ಕಸ್ ಎಂಚೊಪ್ಪುಂಡ ಅಂಚನೆ ಒಂಜಿ ಪಾರ್ದಿ ಲೆಕೊಂಡು ಇಂದು ಆ್ಯಕ್ಚುಲಿ ಡ್ರ್ಯಾಗನ್ ಫ್ರೂಟು ನೇತ ಪಿದೈದ ಭಾಗ ನಮಕ್ ತಿನಿಯರೆಜ್ಜಿ ನೇತ ಉಲೈದ ಭಾಗ ಮಾತ್ರ ನಮಕ್ ತಿನಿಯರೆ. ಉಲೈದ ಭಾಗ ನೇತ ಉಲೈದ ಬೊಂಡು ನಮಕ್ ತಿನಿಯರು ಒಪ್ಪುನು ಪಕ್ಕ ತಿಂದ ಪನಿ ಪಾಲಿ ಆಂಡ ಮಸ್ತ್ ಮರ್ದಾಲಜ್ಜಿ ಚಪ್ಪೆ ಓ ನೋ ಓ ನೋ ಓ ನೋ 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 ರಿಯಾಕ್ಷನ್ ಚೈತನ ರಿಯಾಕ್ಷನ್ ತುಲೆ ಓ ನೋ ಓ ನೋ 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 ಚೈತ ಭಯಂಕರ ಟೇಸ್ಟ್ ಉಪ್ಪು ನೆನೆದಿತ್ತಲ್ಲ ಬಟ್ ಚಪ್ಪೆ ಕೊರ್ ಮಾತ್ರೆ ಒಂದೊಂದು ಪೀಸ್ಕೊ ಇದನ್ನು ಯೂಸಸ್ ಮಾಡೋದು. ಓಕೆ ನಮ್ಮ ಇತ್ತ ಡ್ರ್ಯಾಗನ್ ಫ್ರೂಟನ್ನು ಕಟ್ ಮಾಡ್ತದೆ ತಿಂದದ್ದು ಟೇಸ್ಟ್ ಮಾಡ್ತಾ ಟೇಸ್ಟ್ ಸಿಂಪಲ್ ಅದು ಸೂಪರ್ ಉಂಡು. ಆ್ಯಕ್ಚುಲಿ ನೇತ ಕೆಲವೊಂಜಿ ಉಪಯೋಗ ಉಂಡು ಐನ್ಯಾನಿಕ್ಲೆಗಿತ್ತ ಪನ್ಪೆ ಅವು ದಾದ ಪಣ್ಣಗ ಆ್ಯಕ್ಚುಲಿ ನಮ್ಮ ಈ ಒಂಜಿ ಡ್ರ್ಯಾಗನ್ ಫ್ರೂಟು ಮುಲ್ಪ ಬುಲೆಪಿನ್ ನಮ್ಮ ಕಮ್ಮಿ ಅವು ನಮ್ಮ ಜಾಸ್ತಿ ಅದು ಪಿದೈ ದೇಶಡು ಅಮೇರಿಕಾ ಮೆಕ್ಸಿಕೋ ಒಕ್ಕಂಚಿ ಚೀನಾ ಆ ಸೈಡ್ ಮಾತು ಅಂತ ಜಾಸ್ತಿ ಏನು ಬುಲೆ ಒಂದುಲ್ಲೇರು. ಬಟ್ ಐನು ಇತ್ತೆ ಆಲ್ಮೋಸ್ಟ್ ನಮ್ಮ ಇಂಡಿಯಾಡು ಜಾಸ್ತಿ ಅವು ಸೇಲ್ ಆವೊಂದುಂಡು ಪ್ಲಸ್ ದಾದ ಪಣ್ಣಗ ಒಂತೆ ರೇಟ್ ನೇತ ಕಾಸ್ಟ್ಲಿ ಒಂಜಿ ಕೆಜಿಗೆ ಮಿನಿಮಮ್ ಒಂಜಿ 250 200 300 ಆ ರೇಂಜ್ ಉಪ್ಪುಂಡು ಕೆಜಿಗೆ. ಬಟ್ ಒಂಜಿ ಕೆಜಿ ಪಂಡ ಒಂಜಿ ರಡ್ಡು ಹತ್ತಂದಾಂಡ ಮೂಜಿ ಮತ್ತು ಬಂಗಾರ ತಿಕ್ಕೊಂಡು ಆಂಡ ಐತ ರೇಟ್ ಜಾಸ್ತಿ ಆಂಡಲ್ಲ ಐತ ಯೂಸಸ್ ಮಾತ್ರ ಮಸ್ತ್ ಎಡ್ಡೆಂಡು ಐಕೋಸ್ಕರ ನಾವು ಮಸ್ತ್ ಸೇಲ್ ಆವೊಂದುಂಡು ಮಸ್ತ್ ಜನಕ್ಕುಲು ಅವೇನು ಪರ್ಚೇಸ್ ಮಲ್ತೊಂದುಲ್ಲೇರು ಅಪಗಂಡ ಐತ ಯೂಸಸ್ ದಾದ ಪಂಡ ನಿಕ್ಲೆ ಪನ್ಪೆ ಸುರುಕಾದ ದಾದ ಪಂಡ ಈ ಒಂಜಿ ಫ್ರೂಟು ಕೊಲೆಸ್ಟ್ರಾಲ್ಗೆ ಮಸ್ತ್ ಎಡ್ಡೆ ದಾದ ಪಂಡ ಈ ನಮ್ಮ ದೇಹ ಮಸ್ತ್ ತೋರ ಇತ್ತನಕ್ಲೆಗ್ ಮಸ್ತ್ ಕೊಲೆಸ್ಟ್ರಾಲ್ ಉಪ್ಪುನದೆ ಬಾಡಿಡ್ ಅಕ್ಲೆಗ್ ಡೌನ್ ಮಲ್ಪರೆ ಈ ಒಂಜಿ ಫ್ರೂಟು ಮಸ್ತ್ ಸಹಕಾರಿ ಆದುಂಡು. ಈ ಫ್ರೂಟ್ ನಮ್ಮ ತಿಂದನ್ನು ಪಂದಾಂಡ ಪಂಡ ಒಂಜಿ ಸಲ ಅತ್ತು ನಮ್ಮ ಒಂಜಿ ವಾರೋಡು 2 ಸಲ 3 ಸಲ ಅಂಚನೆ ನಮ್ಮ ಕಂಟಿನ್ಯೂಸ್ ಆದ ಒಂಜಿ ತಿಂಗಳು ಅಂಚನೆ ತಿನ್ನೊಂದಿತ್ತಂದನ ನಮ್ಮ ದೇಹಡಿತ್ತನಂಚಿನ ಕೊಲೆಸ್ಟ್ರಾಲ್ ಮಾತ ಪೋಪುಂಡು ದೇಹದ ತೂಕಲ ಅಂಚನೆ ಕಮ್ಮಿ ಆವಂದು ಬರ್ಪುಂಡು. ರಡ್ನೆತದಾದ ಪಣ್ಣಗ ಒಂಜಿ ಹಾರ್ಟ್ದ ಸಮಸ್ಯೆ ಇತ್ತನಕ್ಲೆಗೂ ಒಂದು ಮಸ್ತ್ ಎಡ್ಡೆ ನಮ್ಮ ಇತ್ತೀಚೆಗೆ ನಮ್ಮ ತೂಪುನ ಒಂಜಿ ಇಂದೆಟ್ಟು ದಾದ ಪಣ್ಣಗ ಮಸ್ತ್ ಅಂಚಿನ ಒಂಜಿ ಎಲ್ಯ ಪ್ರಾಯಡೆ ಮಸ್ತ್ ಜನ ಹಾರ್ಟ್ ಅಟ್ಯಾಕ್ ಆದು ಸೈಪನಂಚಿನ ಮಸ್ತ್ ನಿದರ್ಶನ ನಮ್ಮ ತೂದುಪ್ಪ ಅಂಚಾದುಪ್ಪನಾಗ ಈ ಒಂಜಿ ಫ್ರೂಟು ನಮ್ಮ ಹಾರ್ಟ್ದ ಒಂಜಿ ಇಂದೇನು ಕಾಪಾಡ್ಯಾರ ನಮಕ್ಕವು ಒಂಜಿ ಬೆಸ್ಟ್ ಫ್ರೂಟ್ ಅದ ಬಟ್ ನಮ್ಮ ಕರವಂದನಂಚಿನ ಇಂಚಿನಾಲ ಒಂಜಿ ಕೊಬ್ಬುದ ಒಂಜಿ ಅಂಶ ಇತ್ತಂದಾಂಡ ಅವೇನೊಂದು ಕರಪೆರೆ ಎಡ್ಡೆ ಸಹಾಯ ಮಲ್ಪುಂಡು ಅಂಚಾದ ಹಾರ್ಟ್ ಪೇಷಂಟ್ ಅಂಚನೆ ಹಾರ್ಟ್ದ ಒಂಜಿ ನಮಕ್ ಎಡ್ಡೆಡೆ ಹಾರ್ಟ್ ನಮ್ಮ ತೂವಣಿರಗೋಸ್ಕರ ಈ ಒಂಜಿ ಫ್ರೂಟ್ ನಮಕ್ ಯೂಸ್ಫುಲ್ ಆದುಂಡು.
ಮೂಜಿನೆತ ದಾದ ಪನ್ನಗ ನೇಟೊಂತೆ ಫೈಬರ್ ಅಂಶ ಒಂತೆ ಜಾಸ್ತಿ ಉಂಡು ಪಂಡ ನಮ್ಮ ಜೀರ್ಣಕ್ರಿಯೆಗ್ ಬೋಡಾಪಿನಂಚಿನ ಒಂಜಿ ಪಂಡ ನಮ್ಮ ಜೀರ್ಣಕ್ರಿಯೆ ಆವೊಡುಂದ ಅಂಡ ಒಂಜಿ ಕ್ಲೀನ್ ಆದ್ ಆವೊಡುಂದ ಒಂದು ಮಸ್ತ್ ಸಹಕಾರಿ ಆಪುಂಡು ಅಂಚನೆ ನಮ್ಮ ಒಂಜಿ ಆರೋಗ್ಯಲ ಒಂಜಿ ನಮ್ಮ ಒಂಜಿ ಆರಾಮ ಆದುಪ್ಪುಂಡು ಅಂಚನೆ ನಮಕ್ ಮೇಯ್ನ್ ಆದ್ ಒಂಜಿ ಮಸ್ತ್ ಜನಕ್ಕೆ ಒಂಜಿ ಬರ್ಪಿನಂಚಿನ ಒಂಜಿ ಸೀಕ್ ಅವು ಶುಗರ್ಗ್ ಒಂಜಿ ಮಸ್ತ್ ಎಡ್ಡೆ ಒಂಜಿ ಫ್ರೂಟ್ ಶುಗರ್ ಇಪ್ಪುನಾಗ್ಲಿಗೆ ದಯ ಬಣ್ಣಾಗ ಒಂದು ಈ ಫ್ರೂಟ್ ಮಸ್ತ್ ಸ್ವೀಟ್ ಲತ್ ಮಸ್ತ್ ಚಪ್ಪೆಲತ್ ಅಂಚಾದ್ ಈ ಒಂಜಿ ಫ್ರೂಟು ನಮಕ್ ಮ್ಯಾಕ್ಸಿಮಮ್ ತಿನ್ನಿಯರೆ ಮಸ್ತ್ ಎಡ್ಡೆ ಶುಗರ್ ಇಪ್ಪುನಕ್ಲೆಗ್ ಈ ಒಂಜಿ ಫ್ರೂಟ್ ತಿನ್ನೊಂದು ಇಪ್ಪುನೆಡ್ದವರ ಶುಗರ್ದ ಲೆವೆಲ್ ಮಸ್ತ್ ಕಂಟ್ರೋಲ್ಡ್ ಉಪ್ಪುಂಡು ನಿಕ್ಲೆಗ್ ಡೌಟ್ ಇತ್ತಂಡ ಏನಾಲ ಡಾಕ್ಟರ್ ನಕಲ್ಡ ಪೋದು ಈತ ಬಗ್ಗೆ ಒಂಜಿ ತೆರಿದು ಐನ್ ನಮಕ್ ಸೇವನೆ ಮಲ್ಪೊಲಿ ಐನ್ಯತ ಒಂಜಿ ಅಂಶ ದಾದ ಪನ್ನಗ ಮಾತಾ ಪೊಣ್ಣು ಜೋಕ್ಲೆಗ್ ಅಂಚನೆ ಆಣು ಜೋಕ್ಲೆಗ್ಲ ಮಸ್ತ್ ಯೂಸ್ಫುಲ್ ಆದಿಪ್ಪುನ ಅಂಚಿನ ಒಂಜಿ ಅಂಶ ಈ ಫ್ರೂಟು ತಿನ್ಪು ನೆಡ್ದವರ ನಮ್ಮ ಒಂಜಿ ಅಂಚಿನ ಚರ್ಮದ ಕಾಂತಿ ಜಾಸ್ತಿ ಆಪಣಿಗೆ ಅಂಚನೆ ನಮ್ಮ ಒಂಜಿ ಬಾರಿ ಪೊರ್ಲಾದು ತೋಜುವ ಪನ್ಪಿನ ಒಂಜಿ ಉಂದುಂಡು ಪಂಡ ಈ ಪ್ರಾಯ ಆಯಿ ಬೊಕ್ಕ ನಮ್ಮ ಫೇಸ್ ಮಸ್ತ್ ನೆರಿಗೆ ಮಾತ ಬೂರುನು ಪನ್ಪುನ ಒಂಜಿ ಉಪ್ಪುನತೆ ಅವು ಪೂರ ಕಮ್ಮಿ ಆದಿಪ್ಪುನು ಪಂಡ ಈ ಇಂದೆನ್ ತಿನ್ಪು ನೆಡ್ದವರ ನಮ್ಮ ಸ್ಕಿನ್ ಎಡ್ಡೆ ಟೈಟ್ ಆದ್ ಎಡ್ಡೆ ಪೊರ್ಲಾದು ಕಾಂತಿಯುತವಾದ ತೋಜೊಂದು ಉಪ್ಪೇರು ಪನ್ಪಿನ ಒಂಜಿ ಈ ಫ್ರೂಟ್ದ ಒಂಜಿ ಬೊಕೊಂಜಿ ಅಂಶ ಕುಡೊಂಜಿ ಆಜಿನೆ ಅಂಶ ದಾದ ಪನ್ನಗ ಮಸ್ತ್ ವೈಟ್ ಹೇರ್ ಉಪ್ಪುನಕ್ಲೆಗ್ ಈ ಒಂಜಿ ಫ್ರೂಟು ಮಸ್ತ್ ಹೆಲ್ಪ್ಫುಲ್ ಆದುಂಡು ಈ ಫ್ರೂಟ್ದ ಜ್ಯೂಸ್ ಮಿನಿ ಮಲ್ತದು ಅವೇನು ನಮ್ಮ ಹೇರ್ಗ್ ಅಪ್ಲೈ ಮಲ್ಪೊಲಿ ಅಂಚನೆ ಕೆಲವು ಕಲರಿಂಗ್ ಮಲ್ತದು ಕೆಲವೆರ್ನ ಕುಜಾಲ್ದ ಒಂದು ಪೋದಿಪ್ಪುಂಡು ಅದಕ್ಕೋಸ್ಕರ ಐನು ಕೂಡ ನಮ್ಮ ದುಂಬುದಲಕ್ಕನೆ ಕುಜಾಲ ಏನು ಮಲ್ಪೆರಲ್ಲ ಅಂದೇನು ಈ ಇಂದೇನು ಈ ಫ್ರೂಟ್ದ ಜ್ಯೂಸ್ ಮಾಲ್ತೆ ಅಪ್ಲೈ ಮಾಲ್ತೆ ನಮಕ್ ಯೂಸ್ ಮಲ್ಪೊಲಿ ಕುಜಾಲ ಅಂಜನೆ ಬೊಲ್ದಾಪಿನವು ಕಪ್ಪಾಪನಂಚಿನ ಚಾನ್ಸಸ್ ಮಸ್ತ್ ಉಂಡು ಈ ಒಂಜಿ ಫ್ರೂಟ್ದ ಅಂಶಡ್ದು ಅಪಗ ನಿಕಲ್ ಟ್ರೈ ಮಲ್ತು ತೂವಲಿ ಕುಡೊಂಜಿ ಅಂಶದಾದ ಪನ್ನಗ ಸನ್ಬರ್ನ್ಗ್ ಮಸ್ತ್ ಹೆಲ್ಪ್ ಆಪುಂಡು ನಮ್ಮ ಪಿದೈ ಮಸ್ತ್ ಪೋನಾಗ ದೊಂಬುಗು ಪೋಂದುಪ್ಪ ಅಪಗ ಈ ಒಂಜಿ ಫ್ರೂಟ್ದ ಅಂದೇನು ನಮ್ಮ ಸನ್ಸ್ಕ್ರೀನ್ ಆದಲ ಯೂಸ್ ಮಲ್ಪೊಲಿ ಅಪಗ ನಮಕ್ ದೊಂಬುಗು ಮಾತ ಪೋಂಡ ನಮಕ್ ಸನ್ಬರ್ನ್ ಆಪಿನ ಮಸ್ತ್ ಕಮ್ಮಿ ಆಪುಂಡು ಅಂಚನೆ ಕುಡೊಂಜಿ ಐದು ಬೊಕ್ಕ ಉಪ್ಪುನ ಅಂಶದಾದ ಪನ್ನಗ ನಮ್ಮ ಕಣ್ಣದ ಮುಲ್ಪ ಡಾರ್ಕ್ ಸರ್ಕಲ್ ಬರ್ಪಣ್ಣತಿ ಐಕ್ಲ ಮಸ್ತ್ ಹೆಲ್ಪ್ಫುಲ್ ಆದುಂಡು ಐನು ನಮ್ಮ ಫೇಸ್ ಮಾಸ್ಕ್ ದಲಕ ಮಲ್ತದು ಐನ್ಲ ನಮ್ಮ ಯೂಸ್ ಮಲ್ತಂದ ಐಕ್ಲ ಮಸ್ತ್ ಸಹಕಾರಿ ಆದುಂಡು ಅಂಚಾದ್ ಈ ಒಂಜಿ ಫ್ರೂಟ್ ತುಲೆ ಮಸ್ತ್ ಒಂಜಿ 6-7 ಅಂಶ ಉಂಡು ಅಂಚಾಯ್ನ ಹಿಡ್ದವರ ಮಸ್ತ್ ಜನ ಅಂದೇನು ಪರ್ಚೇಸ್ ಮಲ್ತದು ಅವೇನು ತಿನ್ನೊಂದುಲ್ಲೇರು ಮಸ್ತ್ ಯೂಸ್ ಮಲ್ತೊಂದುಲ್ಲೇರು ಅಂಚಾದುಪ್ಪನಾಗ ನಿಕ್ಲೆಗ್ ಏರೆಗಾಂಡಲ ಈ ಫ್ರೂಟು ತಿನ್ನೋಡು ಟೇಸ್ಟ್ ಮಲ್ಪೊಡು ಅಂಚನೆ ಬೋಡುಂದ ಪಂಡ ದಾದಾನ್ಲ ನಿಕ್ಕಲ್ನ ಈತ ಪನ್ನ ಅಂಶಗ್ ಸಹಕಾರಿ ಆದ್ ಉಂಡು ಅಪಗ ಐಕ್ ದಾಲ ಯೂಸ್ಫುಲ್ ಆದಿತ್ತಂಡ ನಿಕ್ಲ ಪರ್ಚೇಸ್ ಮಲ್ತದು ತಿಂದದು ಟೇಸ್ಟ್ ಮಲ್ತದು ತೂವಲಿ ಓಕೆ ಅಪಗ ಈತ್ ಡ್ರ್ಯಾಗನ್ ಫ್ರೂಟ್ದ ಬಗ್ಗೆ ನಿಕ್ಲೆಗ್ ಒಂಜಿ ಎಂಕ್ಲು ಮಾಹಿತಿನ ತೆರಿಪಾಯಿನಿ ಅಪಗ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂದ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಈ ವಿಡಿಯೋನು ಐನಾತ್ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ ಒಂಜಾತಿ ಜನಕ್ಕೆ ಹೆಲ್ಪ್ಫುಲ್ ಆದು ಪಡಂದು ಅಪಗಂಡ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಾಡ್ತೋದಿಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆತನ ಟೇಕ್ ಕೇರ್ ಬೈ ಬೈ ಸಿ ಯು